ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 28 ಮಾರ್ಚ್ 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಈ ಜ್ಞಾನ ಬೊಕ್ಕ ಯೋಗ ಬಲ್ಲೊಡ್ದು ಸಂಪೂರ್ಣ ಪವಿತ್ರ ಅದು ಉಡ್ಪಾರು. ಇಂದು ಬಾಬನ ಜ್ಞಾನದ ಚಮತ್ಕಾರವಾದುಂಡು. ನಿಕ್ಲೇನು ಜ್ಞಾನ ಹೊಡೆದು ಪರಿಪೂರ್ಣವಾದ ಮಲ್ಪೆರೆ ಬಾಬಾ ಬೈದೇರು. ಅತ್ತಂಡ ಜ್ಞಾನ ಹೊಡೆದು ಜ್ಞಾನ ಪರಿಕುಲಾದ ಮಲ್ಪೆರೆ ಬಾಬಾ ಬೈದೇರು. ಪ್ರಶ್ನೆ: ಬಾಬನ ಚಮತ್ಕಾರ ಹೊಡೆದು ಜೋಕುಲು ಬಾಬಾಗ ದುಂಬೆ ವಾ ಬಹುಮಾನವನ್ನು ಕೊರ್ಪೇರು. ಉತ್ತರ: ಬಾಬಾಗ ಪೂರ್ಣ ಬಲಿಹಾರಿಯಾಪುನನೇ ಅರೆಗು ದುಂಬೆ ಬಹುಮಾನ ಕೊರ್ಪುನಾದುಂಡು. ಈ ರೀತಿಯತ್ತು ಬಾಬಾ ಸುರುಕು ಪೊರ್ಲಾದ ಮಲ್ಪಡು ಐದು ಬೊಕ್ಕ ಬಲಿಹಾರಿಯಾದ ಪಂಡತ್ತು ಇತ್ತೇನೆ ಪೂರ್ಣ ಬಲಿಹಾರಿಯಾದ ಪೊಡಾಪುನು. ಶರೀರನು ನಿರ್ವಹಣೆ ಮಲ್ತೊಂದು ಜೋಕುಲಿನ ಸಂಭಾಲನೆ ಮಲ್ತೊಂದು ಶ್ರೀಮತದ ಅನುಸಾರ ನಡಪುನನೆ ಪೂರ್ಣ ಬಲಿಹಾರಿಯಾದ ಅಪುನಿ. ಈ ಪರತ್ ಪ್ರಪಂಚ ಅಂತೂ ಕಲ್ಲು ಬೊಕ್ಕ ಗೊಬ್ಬರ ಉಂಡು. ಇಂದೆರ್ದು ಬುದ್ಧಿಯೋಗನು ದೆತ್ತದು ಬಾಬಾ ಬೊಕ್ಕ ಹೊಸ ಪ್ರಪಂಚನು ನೆನಪು ಮಲ್ಪಡಾಪುನು. ಗೀತೆ: ಈರು ಪ್ರೀತಿದ ಸಾಗರ ಆದುಲ್ಲರು. ಓಂ ಶಾಂತಿ. ಜೋಕುಲು ತೆರಿಯೊಂದರು ಬಾಬನ ಎದುರುಡು ಕುಲ್ದೇರು ಬೊಕ್ಕ ಏರು ದೂರೊಡು ಕುಲ್ದೇರು ಮಾತೆರ್ನಲ್ ಪ್ರತಿ ತೆರಿಪವೆರು ಕೇನುವನಂತೂ ಆ ಕುಲ್ಲ ಸಹ ಕೇನುವೆರು. ಬಾಬನ ಜ್ಞಾನದ ಸಾಗರ ಆದುಲ್ಲೆರು. ಐನೆರ್ದವರ ಅವಶ್ಯವಾದ ಅರ್ಡ ಜ್ಞಾನ ಉಪ್ಪಡತ್ತೆ. ಎಂಚ ಸನ್ಯಾಸುಲು ವಿದ್ವಾಂಸರು ಎಂಕುಲು ವಿದ್ವಾಂಸ ಆದುಲ್ಲ ಪಂಡು ತೆರಿವೆರು. ಅವೇ ರೀತಿ ಜೋಕುಲು ಸಹ ಎಂಕುಲು ಪರಂಪಿತ ಪರಮಾತ್ಮನ ಮಾತಾಪಿತನ ಎದುರುಡು ಕುಲ್ದ ಪಂಡು ತೆರಿಯೊಂದೇರು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರು. ಜ್ಞಾನ ಹೊಡೆದೇ ಸದ್ಗತಿಯಾಪುಂಡು. ಆ ಜ್ಞಾನ ಸಾಗರದು ಎಂಚ ಲೋಟದಾತು ಜಿಂಜವನುವೆರು. ಸಾಗರ ಅಂತೂ ಸದಾ ಜಿಂಜುಂಡು. ಸಾಗರದ್ದು ಏತೊಂಜಿ ನೀರು ಇಡೀ ಪ್ರಪಂಚಗೂ ತಿಕ್ಕೊಂದುಪ್ಪುಂಡು. ಅವು ಏಪಲ ಸಹ ಖಾಲಿ ಆದುಪ್ಪುಜಿ ಯಥೇಚ್ಛ ಆದುಪ್ಪುಂಡು. ಐರ್ದವರ ಬಾಬಲ ಸಹ ಜ್ಞಾನ ಸಾಗರ ಆದುಲ್ಲೆರು. ಓಡೆ ಮುಟ್ಟ ನಿಕುಲು ಜೀವನ ಮಲ್ಪೊರೋ ಅಡೆ ಮುಟ್ಟ ಅರೆರ್ದು ಜ್ಞಾನವನ್ನು ಕೇನೊಂದೇ ಇಪ್ಪರು. ಆರು ಸದಾ ಭರ್ಪೂರ್ ಆದುಲ್ಲೆರು. ಕೆಲವರಾತೆ ಜ್ಞಾನ ರತ್ನನು ಕೊರ್ಪೆರು. ಇಂದೆರ್ದು ಇಡೀ ಸೃಷ್ಟಿದ ಸದ್ಗತಿನು ಪಡೆಪೆರು. ಬಾಬಾ ಜ್ಞಾನ ಸಾಗರ, ಶಾಂತಿದ ಸಾಗರ, ಸುಖದ ಸಾಗರ. ಆರ್ನ ಸಂಗೊರ್ದು ಪತಿತೆರೆರ್ದು ಪಾವನಾದ ಬಿಡ್ಪರು. ನಿಕುಲು ಜ್ಞಾನ ಗಂಗೆಯಾದುಲ್ಲರು. ಮಾನಸ ಸರೋವರ ಉಂಡತೆ. ಸರೋವರಲ ಒಂಜಿ ಮಲ್ಲ ಕೊಳ ಆದುಂಡು. ಐನು ಸಹ ಕೈಲಾಸ ಪರ್ವತದ ಮಿತ್ತು ತೊಜ್ಪವೆರು. ಇಂದು ಮಲ್ಲ ಸಾಗರವಾದುಂಡು. ಇಂದೆಟ್ಟು ಮುರ್ಕುನೆರ್ದವರ ಮನುಷ್ಯರು ಪರಿಸ್ಥಿತಿ ಪಂಡ ದೇವತೆಯಾದ ಉಡುಪೇರು ಪಂಡು ಮನುಷ್ಯರು ತೆರಿವೆರು. ಪರಿಸ್ಥಿತಿದ ಅರ್ಥ ಅಂತೂ ಏರ್ಲ ತೆರಿಯೊಂದಿಜೆರು. ಪರಿಸ್ಥಿತಿಲು ಮಸ್ತ್ ಶೋಭನೀಯವಾದುಂಡು. ಇತ್ತೆ ಬಾಬಾ ನಮಕ್ ಈ ಜ್ಞಾನ ರತ್ನನು ಮಲ್ಪದು ಇಂಚಿನ ಪೊರ್ಲು ಜ್ಞಾನ ಪರಿಸ್ಥಿತಿ ಪಂಡ ಇಂಚಿನ ಪೊರ್ಲಾಯಿನ ದೇವತೆಯಾದ ಮಲ್ಪೇರು ಪಂಡು ನಿಕಲೆ ಗೊತ್ತುಂಡು. ಅಲ್ಪ ಸ್ವಾಭಾವಿಕ ಸೌಂದರ್ಯ ಉಪ್ಪುಂಡು ಪಂಡ ಸ್ವಾಭಾವಿಕವೈನ ಸಹಜವೈನ ಪೊರ್ಲುಪ್ಪುಂಡು. ಆಂಡ ಮುಲ್ಪ ಕಾಡಿಗೆ ಕ್ರೀಮು ಇಂಚಿನೇನು ಲೇಪನ ಮಲ್ತದು ಶೃಂಗಾರ ಮಲ್ಪೇರು. ಇಂದು ತಾತ್ಕಾಲಿಕ ಪೊರ್ಲಾದುಂಡು. ಇತ್ತೆ ತತ್ತೊಲೆ ತಮೋ ಪ್ರಧಾನ ಆದುಂಡು. ಸತ್ಯಯುಗುಟ್ಟು ತತ್ತೋಲು ಸಹ ಸತೋ ಪ್ರಧಾನ ಆದುಪ್ಪುಂಡು. ದೇವತೆಲ್ನಲ್ಲಕ ಶೋಭನೀಯರು ಬೇತೇರ್ಲ ಉಪ್ಪುಜೇರು ಪಂಡ ದೇವತೆಲ್ನಕ ಪೊರ್ಲುದಕುಲು ಏರ್ಲೆಜ್ಜೇರು ಪ್ರಪಂಚಡು. ಮುಲ್ಪದ ಪೊರ್ಲು ಆರೋಗ್ಯ ಅಂತೂ ಅಲ್ಪ ಉಪ್ಪುಜಿ. ಆಂಡ ಸತ್ಯಯುಗುಟ್ಟು ನಿಕುಲ್ನ ಆರೋಗ್ಯಲ ಎಡ್ಡೆಪ್ಪುಂಡು ಅಂಚೆನೆ ಪೊರ್ಲುಲ ಉಪ್ಪುಂಡು. ಬಾಬಾ ಅಂತೂ ಚಮತ್ಕಾರ ಮಲ್ತು ಬಿಡ್ಪೇರು ಪಂದು ಜೋಕುಲು ತೆರಿಯೋನುವೆರು. ಮನುಷ್ಯರು ಮಲ್ಲ ಮಲ್ಲ ಮಾರ್ಬಲ್ ಮೂರ್ತಿನು ಮಲ್ಪೇರು. ಅತ್ತುಂಡ ಎಡ್ಡೆ ಕಳೆರ್ದು ಚಿತ್ರನು ಬರೆಪೇರು ಪಂದು ಅಕಲೆಗ್ ಮಸ್ತ್ ಮಲ್ಲ ಬಹುಮಾನ ಕೊರ್ಪೇರು. ಇತ್ತೆ ವಿಚಾರ ಮಲ್ಪಲೆ ಜ್ಞಾನ ಬೊಕ್ಕ ಯೋಗ ಬಲ್ಲೊಡ್ದು ನಮನು ಎಂಚೆತ್ತಿನಕ್ಲೆನ್ ಎಂಚ ಮಲ್ತೊಂದು ಬಿಡ್ಪೇರು. ಈ ಚಮತ್ಕಾರನು ಬಾಬಾ ಮಲ್ಪೇರು. ಜ್ಞಾನ ಬೊಕ್ಕ ಯೋಗದ ಏತು ಮಲ್ಲ ಬಲಿಹಾರಿ ಆದುಂಡು. ಬಾಬನ ಜ್ಞಾನ ಬಲ್ಲೊಡ್ದು ಆತ್ಮ ಸಂಪೂರ್ಣ ಪವಿತ್ರ ಆದ ಬಿಡ್ಪುಂಡು. ಆತೆ ಅತ್ತು ಪಂಚತತ್ವಲು ಸಹ ಪವಿತ್ರ ಆದ ಬಿಡ್ಪುಂಡು. ಇಂದೆರ್ದು ಸ್ವಾಭಾವಿಕ ಸೌಂದರ್ಯ ಆದುಪ್ಪುಂಡು. ಇಂದು ಚಮತ್ಕಾರವಾದುಂಡು. ಕೃಷ್ಣೆ ಪೊರ್ಲಾದುಲ್ಲೆತ್ತೆ. ಆಂಡ ಮಾಯೆ ಕುಡ ಕಪ್ಪು ಮಲ್ತು ಬಿಡ್ಪುಂಡು. ಹೊಸ ಪ್ರಪಂಚ ಬೊಕ್ಕ ಪರತ್ ಪ್ರಪಂಚಡು ಅಂತರ ಅಂತೂ ಉಪ್ಪುಂಡತ್ತೆ. ಪ್ರತಿಯೊಂಜಿ ವಸ್ತುಲ ಸತೋ ಪ್ರಧಾನ ಸತೋ ರಜೋ ತಮೋ ಆದುಪ್ಪುಂಡು.
ಪ್ರಪಂಚಲ ಸಹ ಇಂಚೆನೆ ಆಪುಂಡು. ಎಂಚೆಂಚ ಮನುಷ್ಯರು ಅಕ್ಲಿಗೋಸ್ಕರ ವೈಭವಲ ಸಹ ಅಂಚನೆ ಉಪ್ಪುಂಡು. ಸಾಹುಕಾರರಿಗೋಸ್ಕರ ವೈಭವನು ಸಹ ಆತೆ ಎಡ್ಡೆದುಪ್ಪುಂಡತ್ತೆ. ಬಡವೇರ್ನ ಕೈತಲು ಕಲ್ಲು ಗೊಬ್ಬರ ಒಪ್ಪುಂಡು. ಐನಿರ್ದವರ ಈ ಪರತ್ ಪ್ರಪಂಚುಡ್ಲ ಸಹ ಕಲ್ಲು ಗೊಬ್ಬರ ಉಂಡು. ಹೊಸ ಪ್ರಪಂಚುಡು ಮಾತಲ ಪೊಸದುಪ್ಪುಂಡು. ಐದವರ ಬಾಬಾ ಏತು ಪ್ರಿಯಾತಿ ಪ್ರಿಯಾದುಲ್ಲಿರು. ಎಂಕುಲು ಆರ್ನ ಮಹಿಮೆ ಮಲ್ಪುವ. ಯಾನು ಮಸ್ತ್ ಪ್ರಿಯಾತಿ ಆದುಳ್ಳೆ ಪಂಡು ಬಾಬಾನೇ ಸ್ವಯಂ ಪನ್ಪುಜಿರು. ಜೋಕುಲು ಬಾಬನ ಮಹಿಮೆ ಮಲ್ಪಿರು. ಬಾಬಾ ತೆರಿಪೋಯರು ಯಾನು ನಿಕ್ಲಿನು ಜ್ಞಾನ ಯೋಗೋರ್ದು ಎಂಚಿನಕ್ಲಾದು ಮಲ್ಪೆ. ಇಂದೆರ್ದು ಎಂಕ್ ಎಂಚಿನ ಬಹುಮಾನ ತಿಕ್ಕುಂಡು. ಬಾಬಾನೇ ಜೋಕುಲು ಮುಂಚಿತ ದುಂಬೆ ಬಹುಮಾನನು ಕೊರ್ಪೆರು. ಪಂಡ ಬಾಬಾಗ ಪೂರ್ಣ ಬಲಿಹಾರಿಯಾದುಪ್ಪರು. ನಿಖಲ್ನ ಮಿತ್ತು ಬಲಿಹಾರಿಯಾದುಪ್ಪೆ ಬಂದು ಪನ್ಪೆರು. ಪಂಡ ಈರ್ನ ಮಿತ್ತು ಬಲಿಹಾರಿಯಾದುಪ್ಪೆ ಬಂದು ಪನ್ಪೆರು. ಐನೆರ್ದವರ ಅವಶ್ಯವಾದ ಸುರುಕ್ಕೆ ಬಲಿಹಾರಿಯಾದುಪ್ಪಿರತ್ತೆ. ಸುರುಕು ಬಾಬಾ ಪೊರ್ಲಾದು ಮಲ್ಪಡು. ಐದು ಬೊಕ್ಕ ಯಾನು ಬಲಿಹಾರಿ ಆಪೆ ಪಂದು ಈ ರೀತಿ ಅತ್ತು. ಬಲಿಹಾರಿಲ ಸಹ ಪೂರ್ಣ ಬೋಡು. ಆ ರಹಸ್ಯನು ನಿಕ್ಲೆಗ್ ತೆರಿಪೋಡಾಪುಂಡು. ಈ ರೀತಿ ಆಯ್ರ ಬಲ್ಲಿ ಮಾತೆರ್ಲ ಬಾಬನ ಕೈತಲು ಬತ್ತದು ಕುಲ್ದು ಬಿಡ್ರೆ ಬಲ್ಲಿ. ನಿಖಲು ಶ್ರೀಮತದ ಅನುಸರಣ ಅಡಪೊಡು. ಬಾಬಾ ಸರ್ವ ಆತ್ಮದ ಬಾಬಾ ಆದುಲ್ಲೆರು. ಅರೆನು ಆತ್ಮದ ರಚಯಿತ ಪಂದು ಪನ್ಪುಜೇರು. ಸೃಷ್ಟಿದ ರಚಯಿತ ಅತ್ತಂಡ ಸ್ವರ್ಗದ ರಚಯಿತ ಪಂದು ಪನ್ಪುಜೇರು. ಬಾಕಿ ಆತ್ಮ ಬೊಕ್ಕ ಈ ಆಟ ಅಂತೂ ಅನಾದಿ ಆದುಂಡು. ಆಂಡ ಈ ಸಮಯಡು ಪರತ್ ಪ್ರಪಂಚನು ಪೊಸತಾದು ಮಲ್ಪೇರು. ಪರಿವರ್ತನೆ ಮಲ್ಪೇರು. ಶರೀರವಂತೂ ವಿನಾಶಿಯಾದುಂಡು. ಬಾಬಾ ಈತ ನಮ್ಮ ಆಯಸ್ಸನ್ನು ಏತೊಂಜಿ ಜಾಸ್ತಿ ಮಲ್ತೊಂದುಲ್ಲೆರು. ನಮ್ಮ ಆಯಸ್ಸು ಬೇಹದ್ದದ ಆಯಸ್ಸಾದು ಬಿಡ್ಪುಂಡು. ಸತ್ಯಗೊಟ್ಟು 105 ವರ್ಷ ಆಯಸ್ಸು ಉಪ್ಪುಂಡು. ಮೂಲಂತೂ ಕೆಲವರಿಗೆ 1 ವರ್ಷ ಆಯಸ್ಸು ಸಹ ಉಪ್ಪುಂಡು. ಕೆಲವರಿಗೆ 1 ತಿಂಗಳು ಉಪ್ಪುಂಡು. ಜನ್ಮ ಪಡೆಪೇರು ಬೊಕ್ಕ ಶರೀರ ಉಡುಪೇರು. ಸತ್ಯಗೊಟ್ಟು ಈ ರೀತಿ ಉಪ್ಪುಜಿ. ಮಾತೆರ್ನಲ ಆಯಸ್ಸು ದೀರ್ಘವಾದ ಉಪ್ಪುಂಡು. ನಿಯಮಾನುಸಾರ ಶರೀರ ರೂಪಿ ಪಾತ್ರೆ ತುಂಡೇರೆ ಸಾಧ್ಯಜ್ಜಿ. ಆಯಿನೆರ್ದವರ ಬಾಬಾ ತೆರಿಪೋಯರು ಇತ್ತೆ ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ನಿಖುಲು ಶಿವಶಕ್ತಿ ಸೇನೆ ಬಾಬನ ಸಹಯೋಗಿಯಾದುಲ್ಲರು. ಈ ಸಮಯಡು ರಾವಣನ ರಾಜ್ಯ ಉಂಡು. ಮಾತೆರ್ಲ ವಿಕಾರಿ ಆದುಲ್ಲೆರು ಬಂದು ನಿಖಿಲೆಗ್ ಗೊತ್ತುಂಡು. ಆ ವಿಕಾರೊಡ್ದೆ ಸನ್ಯಾಸಿಲು ಬೇತೆಯಾದು ಉಡುಪೇರು. ಆಂಡ ಸೃಷ್ಟಿನೇ ರಚನೆ ಮಲ್ಪೇರು ಅಪುಜಿ. ಸನ್ಯಾಸಿಲು ಸನ್ಯಾಸ ಸೃಷ್ಟಿನೇ ರಚನೆ ಮಲ್ಪೇರು. ಬಾಯ್ದು ತಮ್ಮ ಸಮಾನ ಸನ್ಯಾಸಿಯಾದು ಮಲ್ಪೇರು. ಆಕ್ಲೇನು ವಂಶಾವಳಿ ಬಂದು ಪನ್ಪುಜೇರು. ವಂಶಾವಳಿ ಗೃಹಸ್ಥಾಶ್ರಮ ಉಡುಪೇರು. ಸತ್ಯಗೊಟ್ಟು ವಂಶಾವಳಿಲು ಪೂತ ರೀತಿ ಉಪ್ಪೇರು. ಸನ್ಯಾಸಿಲಿನ ವಂಶಾವಳಿ ಇಪ್ಪರೆ ಸಾಧ್ಯಜ್ಜಿ. ಅವು ಮಿತವಾದುಂಡು. ಆಂಡ ಇಂದು ಅಪರಿಮಿತವಾದುಂಡತ್ತೆ. ಇಂದೇನು ಗೃಹಸ್ಥಾಶ್ರಮ ಪೆಂದು ಪನ್ಪೇರು. ವಾಸ್ತವಡು ಆಶ್ರಮ ಅಂತೂ ಮಸ್ತು ಶ್ರೇಷ್ಠವಾದುಂಡು. ಆಶ್ರಮಲ ಪವಿತ್ರ ಆದುಪ್ಪುಂಡು. ವಿಕಾರಿ ಗೃಹಸ್ಥನು ಆಶ್ರಮ ಪಂದು ಪಂಡ್ರೆ ಸಾಧ್ಯಜ್ಜಿ. ಬಾಬಾ ಗೃಹಸ್ಥ ಆಶ್ರಮ ಧರ್ಮಿಯಾದು ಮಲ್ಪೇರು. ಮಾಯಾ ರಾವಣನು ಅಧರ್ಮಿಯಾದು ಮಲ್ತು ಬಿಡ್ಪೇರು. ಇತ್ತೆ ಮನುಷ್ಯರು ಅಧರ್ಮಿಯಾದು ಬಿಡ್ತೇರು. ಧರ್ಮಿ ಅಧರ್ಮಿ ಪಂದು ಮನುಷ್ಯರಿಗೆ ಪನ್ಪೇರು. ಪ್ರಾಣಿಲೆಗೆ ಪನ್ಪುಜೇರು. ಐನೆರ್ದವರ ಬಾಬಾ ಬತ್ತದು ಅಧರ್ಮಿಯಾದು ಮಲ್ಪೇರು. ಮಾಯಲ ಅಧರ್ಮಿಯಾದು ಮಲ್ತು ಬಿಡ್ಪುಂಡು. ಅಂಡ ಐನು ಏರು ತೆರಿಯೊಂದೇರು. ಎಂಚ ಈಶ್ವರನು ತೆರಿಯೊಂದಿಜೆರು ಅಂಚನೆ ಮಾಯೆಲ್ಲ ತೆರಿಯೊಂದಿಜೆರು. ಪರಮಾತ್ಮಗ ಸರ್ವವ್ಯಾಪಿ ಪಂದು ಪಂಡು ಬಿಡ್ಪೇರು. ಅಂಡ ಸರ್ವವ್ಯಾಪಿ ಅಂತೂ ಪಂಚವಿಕಾರಲೆಗ್ ಈ ಸಮಯಡು ಭಕ್ತ ಮಾತೆರ್ಲ ಬಾಬನು ನೆನಪು ಮಲ್ಪೇರು. ಪಂಡ ಮಾತೆರ್ಡಲ ಭಗವಂತನ ನೆನಪುಂಡು. ಅಂಡ ಬಾಬಾ ಸರ್ವವ್ಯಾಪಿ ಅದುಲ್ಲೆರುಂದತ್ತು. ಐನು ವಿಕಾರುಳೆ ದುಃಖ ಕೊರ್ಪುಂಡು. ಐನೆರ್ದವರ ಭಕ್ತರು ಭಗವಂತನ ನೆನಪು ಮಲ್ಪೇರು. ದೇಪಂಡ ಮಸ್ತು ದುಃಖಿಯಾದುಲ್ಲೆರು. ಐರ್ದು ಬೊಕ್ಕ ದುಃಖದ ಸುಖನು ಭಗವಂತನೇ ಕೊರ್ಪೇರು ಪಂದು ಬಿಡ್ಪೇರು. ರಾವಣನ ಪುದರ್ನೆ ಮರೆತು ಬಿಡ್ತೇರು. ಬೊಕ್ಕ ಸಂಪತ್ತುನೇ ಮಾಯೆ ಪಂದು ತೆರಿಯೊಂದು ಬಿಡ್ತೇರು. ಸಂಪತ್ತು ಪಂದು ಕಾಸುಗೆ ಪನ್ಪೇರು. ಈ ಸಮಯಡು ಮಾತಾ ಮನುಷ್ಯರು ಮಾಯೆ ರಾವಣನ ಶಿಷ್ಯ ಆದುಲ್ಲೆರು. ನಿಖುಲು ಬತ್ತದು ಈಶ್ವರನ ಶಿಷ್ಯ ಆದುಲ್ಲರು. ಅಕುಲು ರಾವಣನು ದುಃಖದ ಆಸ್ತಿನ ಪಡಪೇರು. ನಿಖುಲು ಬಾಬರ್ದು ಸುಖದ ಆಸ್ತಿನ ಪಡೆಪರು. ಬಾಬಾ ಬತ್ತದು ಮಾತೆಯರಿಗೆ ಗುರು ಪದವಿನ ಕೊರ್ಪೇರು. ಮುಲ್ಪ ಪತಿ ಸ್ತ್ರೀ ಗುರು ಪಂದು ಪನ್ಪೇರು. ಅಂಡ ಅಕುಲು ನಲ್ಲ ಪತಿತಾದೇ ಮಲ್ತು ಬಿಡ್ಪೇರು. ಆಯ್ನೆರ್ದವರನೇ ಎನ್ನ ಮರ್ಯಾದಿನ ರಕ್ಷಣೆ ಮಲ್ಪುಲೆ ಪಂದು ದ್ರೌಪದಿ ಸಹ ಲೆತ್ತರತ್ತೆ. ಈ ಕನ್ಯರ್ನ ಮುಖಾಂತರ ಉದ್ಧಾರ ಮಲ್ಪುವೆ. ಕನ್ಯರ್ನ ಗಾಯನ ಉಂಡು. ಕುಮಾರಿ ಪಂಡ ಬಾಬನ ಇಲ್ಲು ಬೊಕ್ಕ ಮಾಮನ
ಇಲ್ಲದ 21 ಜನ್ಮದ ಉದ್ಧಾರ ಮಲ್ಪುನಾರು. ಈ ಸಮಯಡು ನಿಕುಲು ಕನ್ಯೆಯಾದುಲ್ಲರತ್ತೆ. ಮಾತೆಯರು ಸಹ ಕುಮಾರಿಯಾದ ಬಿಡ್ಪೇರು, ಬ್ರಹ್ಮಕುಮಾರಿಯಾದುಲ್ಲರತ್ತೆ. ಆಯ್ನೆಡ್ದವರನ್ನೇ ಈ ಸಮಯದ ನಿಕುಲ ಮಹಿಮೆ ನಡತದು ಬರ್ಪುಂಡು. ಕುಮಾರಿಯರು ಕಮಾಲು ಮಲ್ತುದೇರು. ಬಾಬನೇ ಕುಮಾರಿಯರನ್ನು ತನ್ನ ಸ್ವಂತ ಅದು ಮಲ್ತು ಬಿಡ್ತೇರು. ಆಯ್ನೆಡ್ದವರ ಬಾಬಾ ಪುದರ್ನು ಪ್ರಸಿದ್ಧ ಮಲ್ಪಡಾಪುಂಡು. ಮಾತೆಯರು ಸಹ ಈಶ್ವರನ ಜಕೆಲ್ನು ದೆತೊಂದು ಕುಮಾರಿಯಾದ ಬಿಡ್ಪೇರು. ಐಡ್ದವರ ಕನ್ಯೆನ ಮಹಿಮೆ ಅಂಚಾಂದು ಕೇವಲ ಗಾಯನ ಮಾತ್ರತ್ತು. ಇತ್ತೆ ಕುಡ ನಿಕ್ಲೆನು ಬಾಬಾ ಜಾಗೃತ ಮಲ್ತೊಂದುಲ್ಲೆರು. ಬಾಬಾ ಕುಮಾರಿಯರನ್ನು ಸ್ವಂತ ಅದು ಮಲ್ತೊಂದೇರು. ಏನೇನು ಏರ್ದು ಐದು ಬೊಕ್ಕ ಜಪ್ಪುನ ಪರಿಶ್ರಮಾದ ಬಿಡ್ಪುಂಡು. ಇತ್ತೆಲ್ಲ ಸಹ ತೂಲೆ ಮದುಮೆ ಪಂಡ ದುಃಖವಾದುಂಡು. ಐದು ಬೊಕ್ಕ ಜೋಕುಲಿಗೆ ಜನ್ಮ ಕೊರಿಯರಿಂದಿತ್ತಂಡ ಮೋಹ ಅಕಲ್ನೊಟ್ಟಿಗೆ ಜೋಡಣೆ ಆದು ಬಿಡ್ಪುಂಡು. ಆಯ್ನೆಡ್ದವರ ಬಾಬಾ ತಿರುಪೇರು ಅರ್ಧಕಲ್ಪ ಕನ್ಯೆಗೆ ಮದುಮೆ ಮಲ್ತದು ವಿಕಾರಿಯಾದು ಮಲ್ತುದೇರು. ಇತ್ತೆ ಬಾಬಾ ಬೈದೇರು ಅಂಚನೆ ಪವಿತ್ರಾಳೆ ಬಂದು ಪನ್ಪೇರು. ತುಲೆ ಪವಿತ್ರತೆಡು ಸುಕಲ ಉಂಡು ಪಂಡು ಮಾನ್ಯತೆಲ ಉಂಡು. ಸನ್ಯಾಸಿಲೆಗೆ ಏತೊಂಜಿ ಮಾನ್ಯತೆ ಉಂಡು. ಬಂಧನ ಮುಕ್ತ ಅದು ಬಿಡ್ಪೇರು. ಅವು ಪವಿತ್ರತೆದ ಬಲ ಆದುಂಡು. ಅಕಲ್ನವು ಒವ್ವೇ ಯೋಗದ ಬಲ ಅತ್ತು. ಯೋಗ ಬಲ ಕೇವಲ ನಿಖಲ್ನ ಕೈತಲುಂಡು. ಅಕಲ್ನವು ತತ್ವದ ಜೊತೆಗೆ ಯೋಗ ಉಂಡು. ಅವು ನಮ್ಮ ಮೂಲ ಇಲ್ಲಾದುಂಡು. ಎಂಚ ಪಂಚತತ್ವ ಉಂಡು ಅಂಚನೆ ಅವು ಆಜನೆ ತತ್ವವಾದುಂಡು. ಐನ ಅಕಲು ಬ್ರಹ್ಮ ಈಶ್ವರ ಪಂದು ಪನ್ಪೇರು. ಐನೆಡ್ದವರ ಅಕಲ್ನ ಯೋಗ ಕೃತಕವಾದುಂಡು. ಆ ಯೋಗಡ್ದು ವಿಕರ್ಮ ವಿನಾಶ ಆಪುಜಿ. ಐನೆಡ್ದವರ ಗಂಗಾ ಸ್ನಾನ ಮಲ್ಪೆರೆ ಪೋಪೇರು. ಯೋಗಡ್ದು ಪಾವನ ಆಪೆ ಪಂದು ಒಂಚಿ ವೇಳೆ ನಿಶ್ಚಯವಂಡ ಐದು ಬೊಕ್ಕ ಗಂಗಾ ಸ್ನಾನ ಮಲ್ಪುಜಿ. ಇಂದೇರ್ದು ಸಿದ್ಧವಾದುಪ್ಪುಂಡು. ಅಕಲ್ನ ಯೋಗ ಕಾನೂನುಗು ವಿರುದ್ಧವಾದುಂಡು. ಎಂಚ ಹಿಂದೂ ಪನ್ಪುನ ಧರ್ಮ ಅತ್ತು. ಅಂಚನೆ ಬ್ರಹ್ಮತತ್ವಲ ಈಶ್ವರತ್ತು. ವಾಸ ಮಲ್ಪುನ ಸ್ಥಾನನು ಈಶ್ವರ ಪಂದು ತೆರಿಯೊಂದೇರು. ಇಂದೇನು ಬಾಬನೆ ಬತ್ತದು ತೆರಿಪವೆರು. ಐತ ಮಿತ್ತು ಕುಮಾರಿಯರು ತೆರಿಪವುಲಿ. ಎಂಕುಲು ಬೀಕೆ ಈ ಭಾರತನು ಸ್ವರ್ಗವಾದು ಮಲ್ಪುವ. ವಿಶ್ವದ ಸರ್ವಾಧಿಕಾರ ರಾಜ್ಯವಾದು ಮಲ್ಪುವ. ಬಾಬಾ ತೆರಿಪವೆರು ಮಾತೆಯರ್ನ ಪುದರ್ನು ಮಸ್ತ್ ಪ್ರಸಿದ್ಧ ಮಲ್ಪಡಾಪುಂಡು. ಇಂದೆಟ್ಟು ಪುರುಷರು ಸಹಯೋಗ ಕೊರಡು. ಅಕುಲು ಪವಿತ್ರಯರ ಇಚ್ಛೆ ಮಲ್ತೊಂದುಲ್ಲೇರು. ಐತ ಮಿತ್ತು ಪವಿತ್ರಯರ ಬುಡ್ಲೆ. ಬಾಬಾ ಬತ್ತದು ಸುರುಕು ಮಾತೆಯರಿಗೂ ಬೊಕ್ಕ ಕನ್ಯೆಯರಿಗೂ ಜ್ಞಾನವನ್ನು ಕೊಡದು ತನ್ನ ಸ್ವಂತ ಅದು ಮಲ್ತೊನುವೆರು. ಶಿವವಂಶಿ ಅಂತೂ ಮಾತೆರ್ಲ ಆದೇ ಉಳ್ಳೇರು. ಐದು ಬೊಕ್ಕ ಬ್ರಹ್ಮಕುಮಾರ ಬೊಕ್ಕ ಬ್ರಹ್ಮಕುಮಾರಿಯಾದುಪ್ಪೇರು. ಕುಮಾರರ್ಲ ಸಹ ಉಳ್ಳೇರು. ಅಂಡ ಮಸ್ತ್ ಕಡಿಮೆ ಕುಮಾರಿಯರು ಹೆಚ್ಚಿಗೆ ಉಳ್ಳೇರು. ನಿಖಲ್ನ ನೆನಪಾರ್ಥದ ಮಂದಿರಲ ಸಹ ಮುಲ್ಪ ಸರಿಯಾದುಂಡು. ವಿಕಾರೆಜ್ಜಂದ ಸೃಷ್ಟಿಯು ವೃದ್ಧಿಯರೆ ಎಂಚ ಸಾಧ್ಯ ಪಂಡು ಮನುಷ್ಯರು ತೆರಿಯುನೇರು. ಬಾಬಾ ತೆರಿಪೆಯರು ಇತ್ತೆ ಈ ದುಃಖದಾಯಿ ಪತಿತ ಸೃಷ್ಟಿ ಬೊರ್ಚಿ. ಆಯ್ನೆಡ್ದವರ ಅವಶ್ಯವಾದ ಪವಿತ್ರ ಅದು ಪೋಡಾಪುಂಡು. ಜನಸಂಖ್ಯೆ ಕಡಿಮೆ ಆವಡು ಪಂದು ಸರ್ಕಾರಲ ಸಹ ಪನ್ಪುಂಡು. ದೇಪಂಡ ಈ ತೊಂಜಿ ಆಹಾರ ಒಲ್ಪೊಡ್ದು ಬರಡು ಪಂದು ಅಕುಲು ತೆರಿಯುನೇರು. ಅಂಡ ಅಕುಲು ಪವಿತ್ರತೆದ ಪಾತ್ರನು ತೆರಿಯೊಂದಿಜೆರು. ನಿಕುಲು ತೆರಿಯೊಂದಾರು. ಇತ್ತೆ ಶಿವಾಲಯ ಸ್ಥಾಪನೆಯಾವೊಂದುಂಡು. ಬೇಹದ್ದುದ ಪ್ರಪಂಚ ಶಿವಾಲಯವಾದುಂಡು. ಮನುಷ್ಯರಂತೂ ಒಂಜಿ ಮಂದಿರದ ಪುದರ್ನು ಶಿವಾಲಯ ಪಂದು ದೀತೆರು. ಅಂಡ ಅವು ಹದ್ದುದ ಶಿವಾಲಯವಾಂಡು. ಇತ್ತೆ ಇಂದು ಬೇಹದ್ದುದ ಶಿವಾಲಯವಾದುಪ್ಪುಂಡು. ಇಡೀ ಸ್ವರ್ಗುನೇ ಶಿವಾಲಯ ಪಂದು ಪನ್ಪೇರು. ಶಿವನೇ ದೇವಿ ದೇವತೆದ ರಚನೆ ಮಲ್ತೊಂದುಲ್ಲೆರು. ಆರ್ನ ಮಂದಿರಳು ರಚನೆ ಮಲ್ತೊಂದುಲ್ಲೆರು. ಅವು ಚೈತನ್ಯ ಶಿವಾಲಯವಾದುಂಡು. ಕುಡ ಇಂದು ವೈಶಾಲಯವಾದುಂಡು. ಚೈತನ್ಯ ದೇವತೆನ ಜಡ ಮಂದಿರನು ಮಲ್ತದು. ಐದು ಬೊಕ್ಕ ಅಕ್ಲಿನ ವಿಕಾರಿಲು ಪೂಜೆ ಮಲ್ಪೇರು. ಶಿವಾಲಯನು ಶಿವಬಾಬನೆ ಮಲ್ಪೇರು. ಸಹಯೋಗಿಯಾದ ಶಿವಶಕ್ತಿ ಪಾಂಡವ ಸೇನೆ ಉಂಡು. ಮೆಜಾರಿಟಿ ಶಕ್ತಿಯರ್ನಾದುಪ್ಪುನ ಕಾರಣ ಅಕಲ್ನ ಪುದರ್ ಪ್ರಸಿದ್ಧವಾದುಂಡು. ಕನ್ಯೆಯರು ಹೆಚ್ಚಿಗೆ ಉಳ್ಳೇರು. ಶಿವಬಾಬಾ ನಿಕ್ಲೆನು ತನ್ನ ಸ್ವಂತ ಅದು ಮಲ್ತೊನುವೆರು. ಕೃಷ್ಣ ಅಂತೂ ಎಲ್ಲಿಯ ರಾಜಕುಮಾರನ ಆದುಲ್ಲೆ. ಕೃಷ್ಣ ಎಂಚ ತನ್ನ ಸ್ವಂತ ಅದು ಮಲ್ತೊಂಡ್ರೆ ಸಾಧ್ಯ. ಕೃಷ್ಣ ಅಂತೂ ತಾನೇ ಸ್ವಯಂವರದ ಐದು ಬೊಕ್ಕ ಮಹಾರಾಜ ಆಪೆ. ಐತ ಮಿತ್ತು ಮುಲ್ಪ ಶಿವಬಾಬಾ ಕಂಸಪುರಿರ್ದು ಪಿದೈದೆತ್ತದ ನಿಕ್ಲೆನು ಕೃಷ್ಣಪುರಿ ಐನ ಸತ್ಯುಗಕ್ಕೂ ಲೆತೊಂದು ಪೋಪೇರು. ಇಂದು ಕಂಸಪುರಿಯಾದುಂಡು. ಇತ್ತೆ ಇಡೀ ಪ್ರಪಂಚನೆ ಒಂಜಿ ಕಡೆ ಉಂಡು. ಬೊಕ್ಕ ನಿಕುಲು ಕೆಲವು ಜೋಕುಲು ನನೊಂಜಿ ಕಡೆ ಉಳ್ಳರು. ಅರ್ಧಕಲ್ಪ ಮನುಷ್ಯರು ವಿರುದ್ಧವಾದು ತೆರಿಯುನೇರು. ಬಾಬಾ ಬತ್ತದು ಸರಿಯಾದ ತೆರಿಪದುಲ್ಲೆರು. ಸುರುಕು ಇಂದು ರಡ್ಡೆತ್ತಲ ಅಂತರದ ಮಸ್ತ್ ಎಡ್ಡೆ ಪುಸ್ತಕ ಉಂಡು. ಇತ್ತೆಂತೂ ವಿಷಯಲು ಸಹ ನಲ್ಲ ಎಡ್ಡೆ ವಿಷಯಲು ಪಿದಡೊಂದುಂಡು. ಬಾಬಾ ತೆರಿಪೆರು ದಿನ ಪ್ರತಿದಿನ ಮಸ್ತ್ ಗುಹ್ಯ ಪಾತ್ರನು ತೆರಿಪವೆ. ಮಾತಾ ಜ್ಞಾನನು ಒಟ್ಟಿಗೆ ಕೊರ್ಪುಜಿ. ಸುರುಕು ಸಹಜವಾದ ಸರಳವಾದ ತೆರಿಪ ಹೊಂದಿತ್ತೆರು.
ಐದು ಒಕ್ಕ ದಿನ ಪ್ರತಿದಿನ ಗುಹ್ಯವ ಒಂದು ಪೋಪುಂಡು. ಮಾತಾ ಗುಹ್ಯ ಪಾತೆರಡು ಒಂಜೇ ಸಮಯಡು ಎಂಚ ತೆರಿಪಾಡು. ಎಂಚಿನ ಮಾತೆಲ್ಲ ತೆರಿಪಾಂದುಲ್ಲೆ ಐನೇ ಕಲ್ಪದ ಪಿರವಡ್ಲ ತೆರಿಪದಿತ್ತೆ. ಇಂದೆಟ್ಟು ಒವ್ವೇ ಸಂಶಯದ ಪಾತೆರೆಜ್ಜಿ. ಸುರುಟು ಬಾಬಾ ಇಂಚ ಪಣೊಂದಿತ್ತೆರು ಅಂಡ ಇತ್ತೆ ನನೊಂಜಿ ರೀತಿ ಪಣೊಂದುಲ್ಲೆರು ಪಂದು ಪನಿಯರೆ ಸಾಧ್ಯ ಇಜ್ಜಿ. ಅರೆ ಸುರುಕಂತೂ ಸುರುತ್ತ ತರಗತಿ ಇತ್ತಂಡು ನಲ್ಲ ಮಸ್ತ್ ವಿಷಯಲುಂಡು. ಐನ್ ತೆರಿಪವಂದು ಉಪ್ಪೆ ಓಡೆ ಮುಟ್ಟ ಜೀವನ ಮಲ್ತೊಂದು ಉಪ್ಪರು ಅಡೆ ಮುಟ್ಟ ಬಾಬಾ ತೆರಿಪವಂದೇ ಉಪ್ಪಿರು. ಬಾಬಾ ನಲ್ಲ ಗುಹ್ಯ ರಹಸ್ಯವನ್ನು ತೆರಿಪೆರಡ ಐನು ನಿಖಿಲಿಗೆ ತೆರಿಪವೆ. ಎಂಕುಲು ನಲ್ಲ ಓದೊಂದುಲ್ಲ ಈ ಶಾಸ್ತ್ರವಾದಿಲೆಗಳ ಶಾಸ್ತ್ರ ಕಂಠಪಾಠ ಆದಪ್ಪುಂಡು. ಇತ್ತೆ 18ಮ ಅಧ್ಯಾಯ ಅಂತೂ ಇಜ್ಜಿ. ಬಾಬಾ ಅಂತೂ ಜ್ಞಾನಸಾಗರ ಆದುಲ್ಲೆರು. ಆರು ತೆರಿಪವಂದೇ ಉಪ್ಪಿರು. ಆ ಬಾಬನೇ ಜ್ಞಾನಸಾಗರ, ಆನಂದ ಸಾಗರ, ಶಾಂತಿದ ಸಾಗರ ಆದುಲ್ಲೆರು. ಈ ಪ್ರಪಂಚದಲ್ಲಂತೂ ಎಂಚೆಂಚಿನಲ ಇಜ್ಜಿ, ಪ್ರೀತಿಲ ಇಜ್ಜಿ, ಸಾರಳ ಇಜ್ಜಿ. ಬಾಬಾ ಅಂತೂ ಮಾತಾ ಪಾತೆರದ ಸಾಗರನೇ ಸಾಗರ ಆದುಲ್ಲೆರು. ಆರು ಸರ್ವ್ಯಾಪಿ ಆದುಲ್ಲೆರು ಎಂದು ಮನುಷ್ಯರು ಪನ್ಪೆರು. ಎಂಕುಲು ಸಹ ಆರೇ ಆದುಲ್ಲ. ಅಂಡ ಆರ್ನ ಮಹಿಮೆಲ ಮಸ್ತ್ ಉಂಡು. ಮಾತಾ ಭಕ್ತರು ಸಾಧು ಸಂತರು ಅರೆನು ನೆನಪು ಮಲ್ಪಿರು. ದುಃಖಿ ಆದುಲ್ಲೆರು. ಆಯ್ನೆಡ್ದವರನ್ನೇ ಪಿರ ತಿರುಗುದು ನಿರ್ವಾಣಧಾಮಗೂ ಪೋಡು ಪಂದು ಪನ್ಪೆರು. ಇಂದೆಕ್ಕಾದು ಏಪ ನಿರ್ವಾಣಧಾಮದ ಮಾಲಿಕೆರು ಬರ್ಪೆರು ಅಪಗನೇ ಲೆತೊಂದು ಪೋಪೆರು. ಸ್ವರ್ಗದ ಕೊಡುಗೆನು ಜೋಕುಲಿಗೋಸ್ಕರ ಬಾಬಾ ದೆತೊಂದು ಪೋರ್ಪೆರು. ಅಂಡ ಬಾಬಾ ಸ್ವರ್ಗದ ಮಾಲಿಕ ಆಪುಜೇರು. ಬಾಬಾ ಸ್ವರ್ಗದ ಕೊಡುಗೆನು ಅತ್ತನ ಬಹುಮಾನವನ್ನು ಕೊರ್ಪೆರು. ಐದು ಒಕ್ಕ ರಾವಣೆ ಬತ್ತುದು ದುಃಖನು ಕೊರ್ಪೆ. ದುಃಖನು ಕೊಡುಗೆ ಪಂದು ಪನ್ಪುಜೇರು. ಸ್ವರ್ಗದ ಕೊಡುಗೆದ ಬೀಗದ ಕೈನು ಕನ್ಯೆಯರಿಗೂ ಕೊಡ್ತೆರು. ಕನ್ಯೆಯರು ಭಾರತನು ಸ್ವರ್ಗವಾದ ಮಲ್ಪೆರು. ಎಂಕುಲು ಪಾರಳೌಕಿಕ ಮಾತಾಪಿತನ ಜಕೆಲುನು ದೆತೊಂದುಲ್ಲ ಪಂದು ಕನ್ಯೆಯರು ತಮ್ಮ ಮಿತ್ರ ಸಂಬಂಧಿಲೆಗೆಲ್ಲ ಸಹ ತೆರಿಪವಲಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗೆ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಗೃಹಸ್ಥನು ಆಶ್ರಮ ಪಂಡ ಪವಿತ್ರ ಅದು ಮಲ್ಪೊಡಾಪುಂಡು. ಪವಿತ್ರತೆಡೆ ಬಲ ಉಂಡು. ಪವಿತ್ರತೆಗೆ ಮಾನ್ಯತೆ ಉಂಡು. ಆಯ್ನೆಡ್ದವರ ಯೋಗ ಬಲ ಬೊಕ್ಕ ಪವಿತ್ರತೆದ ಬಲನು ಜಮಾ ಮಲ್ತೊನಡಾಪುಂಡು. ರಡ್ಡು ಪ್ರಿಯಾತಿ ಪ್ರಿಯ ಒರಿ ಬಾಬಾದುಲ್ಲೆರು. ಆರ್ನ ಮಿತ್ತು ಪೂರ್ಣ ಬಲಿಯಾರಿಯಾದು ಪರತು ಪ್ರಪಂಚರ್ದು ಬುದ್ಧಿನು ದೆತ್ತು ಪರಡಾಪುಂಡು. ವರದಾನ ಆತ್ಮೀಯ ಆಕರ್ಷಣೆದ ಮುಖಾಂತರ ಸೇವೆ ಬೊಕ್ಕ ಸೇವಾ ಕೇಂದ್ರನು ರಾಪುನ ಕಲೆಟು ದೆತೊಂದು ಪೋಪುನ ಯೋಗಿತ್ವ ಆತ್ಮಭವ. ಏರು ಯೋಗಿತ್ವ ಆತ್ಮೀಯತೆಡು ಉಪ್ಪೇರು ಅಕಲ್ನ ಆತ್ಮೀಯ ಆಕರ್ಷಣೆ ಸೇವೆ ಬೊಕ್ಕ ಸೇವಾ ಕೇಂದ್ರನು ಸ್ವಂತ ಏರುನ ಕಲೆಟು ಲೆತೊಂದು ಪೋಪುನ ಯೋಗಯುಕ್ತ ಆದಿತ್ತದು ಆತ್ಮೀಯತೆರ್ದು ಆತ್ಮಿಕ ಆಹ್ವಾನ ಮಲ್ಪುನೆರ್ದು ಜಿಜ್ಞಾಸುಲು ಸ್ವತವಾದು ಹೆಚ್ಚಾಪೆರು. ಐಕಾದು ಮನಸ್ಸುನು ಸದಾ ಹಗುರಾದು ದಿವನ್ಲೆ ಒವ್ವೇ ಪ್ರಕಾರದ ಹೊರ ಪಂಡ ಪುದೆ ಉಪ್ಪೆರಬಲ್ಲಿ ಹೃದಯ ಸ್ವಚ್ಛಾದಿತ್ತದು ಅಭಿಲಾಷ ಪಂಡ ಇಚ್ಛೆನು ಪೂರ್ಣ ಮಲ್ತೊಂದು ಉಪ್ಪುಲೆ. ಅಪಗ ಪ್ರಾಪ್ತಿಲು ನಿಖಿಲ್ನ ಎದುರುಡು ಸ್ವತವಾದು ಬರ್ಪುಂಡು. ಅಧಿಕಾರಿಲೆ ನಿಖಿಲ್ನಾದುಂಡು. ಸ್ಲೋಗನ್ ಪರಮಾತ್ಮನ ಜ್ಞಾನಿ ಅಕುಲೆ ಆದುಲ್ಲೆರು. ಏರು ಸರ್ವ ಬಂಧನ ಅಂಚನೆ ಆಕರ್ಷಣೆದು ಮುಕ್ತಾದುಪ್ಪೇರು. ಅಚ್ಚ ಓಂ ಶ